ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತೆ ಕಿಚನ್ಡ್ ಚಿಕನ್ ಲಾಲಿಪಾಪ್ ಎಂಚ ಮನ್ಪುನು ತೂಕ ದ್ವೆನಾನು ಚಿಕನ್ ಅಂಗಡಿಂಚ ಪೀಸ್ ಮಲ್ಪದ ಕನದೆ ಯಾನೊಂಜಿ ಅರ್ಧ ಕಿಲೋ ಚಿಕನ್ ಲಾಲಿಪಾಪ್ ರೆಡಿ ಮಲ್ಪದೆ. ಮೂಲು ನಿಕ್ಕೊಂಜಿ ಬಾಜೆನಗೊಂಜಿ ಅರ್ಧ ಚಮಚದಾತು ಉಪ್ಪು, ಒಂದು ಅರ್ಧ ಚಮಚದಾತು ಮಂಜಲ್ ದೊಡಿ, ಬೊಕ್ಕ ನಿಕ್ಲೆ ಖಾರ ತೂದು ಮುಂಚಿದ ಬೊಡಿ ಪಾಡ್ಲೆ ನಮ್ಮೊಂಜಿ 3 ಚಮಚದಾತು ಮುಂಚಿದೊಡಿ ಪಾಡೊಂದುಲ್ಲ. ಐತೊಟ್ಟಿಗೆನೆ ಒಂಜಿ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿದ ಪುಡಿಲ ಪಾಡುವ. ಏರಾಂಡಲ ನಿಕ್ಲು ನಮ್ಮ ಗೀತಾ ಕಿಚನ್ ಚಾನಲ್ನ ಹೊಸತ್ತು ತೂಪುನುಂದಾಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಲ್ತಾಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತೆ ನಮ್ಮ ಒಂಜಿ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿದ ಪುಡಿಲ ಪಾಡುಂಡ, ಅರ್ಧ ಚಮಚದಾತು ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟ್ಲ ಪಾಡೊಂದುಲ್ಲ. ಇತ್ತೆ ಯಾನ್ನಿಕ್ಲೆಗ್ ಒಂಜಿ ಚಮಚದಾತು ಸೋಯಾ ಸಾಸ್ ಪಾಡೊಂದುಲ್ಲೆ ದಾಯ ಪಂಡ ಅಪ್ಪಗ ಚಿಕನ್ ಜ್ಯೂಸಿ ಆದ್ ಮಸ್ತ್ ಕ್ರಿಸ್ಪಿ ಆದ್ ಬರ್ಪುಂಡ. ಇಕ್ಕೋಸ್ಕರ ಬೊಕ್ಕೊಂಜಿ ಅರ್ಧ ಲಿಂಬೆ ಪುಲಿ ಪಾಡೊಂದುಲ್ಲೆ. ನಿಕಲ ಸೋಯಾ ಸಾಸ್ ಇಜ್ಜಿಡ ಆಪ್ಷನಲ್, ಇಜ್ಜಿಡ ಮಲ್ಲೆಜ್ಜಿ ಅಪ್ಪಗ ನಿಕ್ಲು ಲಿಂಬೆ ಪುಲಿ ಒಂಜಿ ಅರ್ಧ ಭಾಗ ಹೆಚ್ಚ ಪಾಡ್ಲೆ. ಇತ್ತೆ ನೆಕ್ಕೊಂಚೂರು ನೀರು ಪಾಡ್ದು ಮಸಾಲನು ಗಟ್ಟಿಲಾತ್ ಅಂಚಂದು ಮಸ್ತ್ ನೀರ್ಲಾತ್ ಅಂಚ ಕಲಪೊಡು. ನಿಕ್ಲೆ ದಾದಾಂಡಲಂದು ಗೀತಾ ಕಿಚನ್ ಬತ್ತಿನ ಇಡ್ಡೆ ಇಷ್ಟ ಅಂಡ ಆಯ್ನಾತ್ ಲೈಕ್ ಮಂತ್ ಶೇರ್ ಮನ್ಪುಲೆ. ಇಂಚ ಮಸಾಲ ರೆಡಿ ಮಂತದು ಐಕ್ ಚಿಕನನ್ನು ಕಡಿಮೆ ಅಂಡಲು ಒಂಜಿ 30 ನಿಮಿಷ ಅಂಡಲು ನಿಕ್ಲು ಮಸಾಲೋಡು ಮಿಕ್ಸ್ ಮಂತ್ ಬುಡೋಡು. ನಿಕ್ಲಿಗೆ ಅಂಚಲ ಬೇಗ ಬೋಡಿತ್ತಂಡ ನಿಕ್ಲು ಮಸಾಲೋಡು ಮಿಕ್ಸ್ ಮಲ್ತದು ಬೋಡಂಡ ಒಂಜಿ ಫ್ರಿಡ್ಜ್ಡ್ ಒಂಜಿ 10-15 ನಿಮಿಷ ದೀಂಡಲ ಆಪುಂಡು. ಪಿದಾಯ್ಡೆ ದೀಪುಂಡ ಕಮ್ಮಿ ಡಂಡಲ ಒಂಜಿ ಅರ್ಧ ಗಂಟೆ ದೀವೊಡು ಆಪುಂಡು ಮಸಾಲೋಡು. ದಾಯಪಂಡ ಚಿಕನ್ ಶೂಕ್ ಮಂತ್ ಮಸಾಲ ಒಯ್ತೊನೋಡು. ಈತ್ ಮಸಾಲ ಯಾವು ನೆರ್ದೆಚ್ಚ ನೀರ್ಲ ಏರ ಬಲ್ಲಿ ಗಟ್ಟಿಲ ಏರ ಬಲ್ಲಿ ಇತ್ತೆನೆಕ್ ಚಿಕನ್ ಪೀಸನ್ ಪಾಡ್ದು ಈ ನಮೂನೆ ಮಿಕ್ಸ್ ಮಲ್ತದು ಒಂಜಿ ಅರ್ಧ ಗಂಟೆ ದೀಪ ನಮ್ಮ. ಸಾಮಾನ್ಯವಾದ ಎಲ್ಲಿ ಅಕ್ಲೇರ್ದು ಮಲ್ಲ ಅಕ್ಲೆಗ್ ಮುಟ್ಟ ಚಿಕನ್ ಲಾಲಿಪಾಪ್ ಮಾತ್ರೆಗಳು ಇಷ್ಟಪ್ಪುಂಡು. ಬೊಕ್ಕ ನಿಕ್ಲು ಒಂಜಿ ಅಬ್ಸರ್ವ್ ಮಂತುಪ್ಪರ್ ನಮ್ಮ ಮೂಲು ಫುಡ್ ಕಲರ್ ಆ್ಯಡ್ ಮಲ್ತುಜ ನಿಕ್ಲೆ ಬೋಡಂಡ ಫುಡ್ ಕಲರ್ ಆ್ಯಡ್ ಮನ್ಪುಲಿ ನಮ್ಮದಲ್ಲವೇನು ಫುಡ್ ಕಲರ್ನ ರೆಫರ್ ಮನ್ಪುಜ. ಇಕ್ಕೋಸ್ಕರ ನಮ್ಮ ಫುಡ್ ಕಲರ್ ಪಾಡುಜ. ಇತ್ತೆ ಮಸಾಲೋಡು ಚಿಕನ್ ಮಿಕ್ಸ್ ಮಲ್ತದು ಯಾನೊಂಜಿ 30 ನಿಮಿಷ ದೀಪೆ. ಏಪಲ ಒಂಜೇ ಲೆಕ್ಕ ಕಬಾಬ್ ತಿನ್ಪುನೆಕ್ ಈ ಮೆಥಡ್ ಅವರ ನಿಕ್ಕುಲುಲ ಚಿಕನ್ ಲಾಲಿಪಾಪ್ ಮಂತುಲೆ ಎಂಚ ಬತ್ತನ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ. ನಿಕ್ತ ಅರ್ಧ ಗಂಟೆ ಆತನ ನಿಕ್ಲು ವಿಡಿಯೋಡು ತೂವೊಂದುಲ್ಲರು ಚಿಕನ್ ಮಸಾಲನು ಶೋಕ್ ಒಯ್ತೊಂದುಂಡು. ಇತ್ತೆ ನೆಕ್ಕೊಂಜಿ ಬ್ಯಾಟನ್ ರೆಡಿ ಮಂತೊಂಡು ಆಪುಂಡಮ್ಮ. ಮೂಲೊಂಜಿ 2 ಚಮಚದಾತು ಮೈದಾ ಹಿಟ್ಟು, ಒಂಜಿ 2 ಚಮಚದಾತು ಕಾರ್ನ್ಫ್ಲೋರು, ఒక ಉಪ್ಪು ನಮ್ಮ ಎಕಡೆ ಪಾಡ್ದಿನೆಟ್ಟ ಆತ್ರ ನೆಕ್ಕದಲ್ಲ ಪಾಡುಜೆ ನೆಕ್ ಒಂಜಿ ಚಮಚದಾತು ಮುಂಚಿದ ಪುಡಿ ಪಾಡೊಂದುಲ್ಲೆ ಎಚ್ಚ ಪಾಡುಜಿ ದಾಯಪಂಡ ನಾನು ಎಕಡೆ ಕೋರಿಗೆ ಬೋಡ್ತಿನಾತ್ ಮುಂಚಿದ ಪುಡಿ ಪಾಡೊಂದು ಎಕ್ ತೂದು ಮುಂಚಿದ ಪುಡಿ ಪಾಡೊನ್ಗ ಮೂಲು. ಇತ್ತೆಂದು ಬ್ಯಾಟರ್ನು ಅಂತೆ ನೀರು ಮಲ್ತನ್ನ ಮಲ್ಲೆಜಿ ಮಸ್ತ್ ಗಟ್ಟಿ ಮಲ್ಪೊಡುಂದು ಇಜ್ಜಿ ಒಂದು ದಾಯಪಂಡ ನಮ್ಮ ಚಿಕನ್ ಎಣ್ಣೆಡು ಫ್ರೈ ಮನ್ಪೊಡು ದುಂಬು ಈ ಬ್ಯಾಟರ್ನಡು ಅವರ ಮಿಕ್ಸ್ ಮಲ್ತದು ಬುಡೋಡಾಪುಂಡು. ದಂಚ ನಮ್ಮ ಮಿಕ್ಸ್ ಮಲ್ತು ಬುಡ್ಪುಂಡ ಅಪ್ಪಗ ಮಸಾಲ ಎಣ್ಣೆಡು ಬುಡ್ಪುಜ. ಇಕ್ಕೋಸ್ಕರ ನೆಟ್ಟು ಈ ಬ್ಯಾಟರ್ನಡ್ದಾಲ ಚಿಕನ್ ಪಾಡ್ದು ಮಸ್ತ್ ಪುಡ್ತು ಬುಡೋಡುಂದಾಲ ಇಜ್ಜಿ. ಮೊಕೇನು ಏತ್ ಈಸಿ ಮೆಥಡ್ ನಿಕ್ಲೆಗ್ ಚಿಕನ್ ಲಾಲಿಪಾಪ್ ಮನ್ಪುನ ತೋಜಾವಂದು ತೂವೊಂದುಲ್ಲ ನಿಕ್ಲು. ಮಸ್ತ್ ಇಂಗ್ರೀಡಿಯೆಂಟ್ಸ್ಲ ದಾಲ ಬುಡ್ಚಿ ಇಲ್ಲಡಿತ್ತಿನನೆ ಇಂಗ್ರೀಡಿಯೆಂಟ್ಸ್ಡ್ ನಮ್ಮ ಚಿಕನ್ ಲಾಲಿಪಾಪ್ ಮನ್ಪೊಲಿ. ಈತ್ ನೀರು ಮಲ್ತದೆ ಆ್ಯಂಡ್ ಬ್ಯಾಟರ್ನ ರೆಡಿ ಮಂತೆ ಒಲ್ಪಲ ಇಟ್ಟು ಗಂಟು ಉಪ್ಪೆರ ಬಲ್ಲೆ ಅವನು ಮಾತ್ರ ಶೋಕ್ ಮಿಕ್ಸ್ ಮಲ್ತನೋಡು. ಇತ್ತೆ ನಮ್ಮ ಈ ನಮನೆ ಚಿಕನ್ ಪೀಸನ್ ದೆತ್ತದು ಈ ನಮನೆ ಈ ಬ್ಯಾಟರ್ನಡು ಮುರ್ಕೌಡು. ನಮ್ಮ ಅಪ್ಪಗನ ಎಣ್ಣೆ ಬೆಚ್ಚ ಎರೆದೀತ ಇಂಚ ಪೂರ ಚಿಕನ್ ಪೀಸನ್ನು ಈ ಬ್ಯಾಟರ್ನ ಪಾಡ್ದವ್ರ ಮಿಕ್ಸ್ ಮಲ್ತು ಬುಡ್ಕ ಮಿಕ್ಸ್ ಮಲ್ತದು ಒಂಜಿ ಚಿಕನ್ ಪೀಸನ್ನು ಎಣ್ಣೆಡು ಫ್ರೈ ಮಂತ ನಾಂಡು. ನಿಕುಲ ಈ ಮೆಥಡ್ ಅವರ ಚಿಕನ್ ಲಾಲಿಪಾಪ್ ಮಂತೂಲಿ ಎಂಚ ಬತ್ತ ನಂಗೆ ಕಾಮೆಂಟ್ ಸೆಕ್ಷನ್ ತೆರಿಪಾವಲಿ. ಇತ್ತೆ ಎಣ್ಣೆ ಕಾಯ್ದನು ನಿಕ್ಲಿಗೆ ವೀಡಿಯೋಡು ತೂವಂತುಲ್ಲರು ನಿಕ್ಲು ಇದು ಚಿಕನ್ ಪೀಸ್ ಪಾಡಿಬೊಕ್ಕ ಗ್ಯಾಸನ್ನು ಒಂಚೂರು ಮೀಡಿಯಮ್ ತೀವೋಡು. ದಾಯಪಂಡ ಉಲಾಯಿರ್ದು ಶೋಕ್ ಅದು ಬೇಯೋಡು. ಉಲಾಯಿ ಶೋಕ್ ಅದು ಬೇಯ್ತಂಡ ಪಿದೆ ಕ್ರಿಸ್ಪಿ ಅದು ಮಸ್ತ್ ಶೋಕ್ ಹಾಪುಂಡು. ಪೊಕ್ಕ ನಿಕ್ಲೊಂದು ಪೂರ ಬ್ಯಾಟರ್ನ್ ರೆಡಿ ಮಂತು ಮಸಾಲ ರೆಡಿ ಮಂತು ಚಿಕನ್ ರೆಡಿ ಮಂತಂಡ ನಿಕ್ಲು ಒನಸು ಕುಲ್ಲುನಗಲ ಅಂದೇನು ರೆಡಿ ಮಂತು ಕುರುಲಿ ಮಸ್ತ್ ಕ್ರಿಸ್ಪಿ ಅದುಪ್ಪುಂಡು.
ನಮ್ಮ ಹೋಟೆಲ್ಲೆಡ್ ತಿನ್ಪುನಲ ಇಲ್ಲಡ ತಿನ್ಪುನಕ್ಲ ದಾಲ ರುಚಿ ಚೇಂಜ್ ಇಪ್ಪುಜಿ ನಮ್ಮ ಒಂಚೂರು ಫುಡ್ ಕಲರ್ ಆ್ಯಡ್ ಮಂತ್ ಜಂದ ಆತೆ ನಿಕ್ಲು ನಮ್ಮ ಈ ಮೆಥಡ್ ಮಂತ್ ತೂಲೆ ಇಂಚ ಬತ್ತನಂದು ನಂಗೆ ನಮಕ್ ಕಮೆಂಟ್ ಸೆಕ್ಷನ್ ತೆರಿಪಾವಲಿ ನಿಕ್ಲು ತೂವೊಂದುಲ್ಲ ರೀ ಎಣ್ಣೆಡು ಒಲ್ಲೊಂಚೂರ್ಲ ಮಸಾಲ ಬಿಡ್ತುಜಿ ನಿಕ್ಲು ಮಲ್ಲ ಬನಾಲೆ ಮಿಂತೀತಂಟ ಒಂಜಿ ಮೂಜಿ ನಾಲ್ ಪಾಡೊನುಲಿ ನಮ್ಮ ಇಲ್ಲೇ ಬನಾಲೆ ದೀನೆಟ್ಟ ಹತ್ರ ಒಂಜಿ 2 ಪೀಸ್ ಪಾಡು ಫ್ರೈ ಮಂತೊಂದುಲ್ಲ ಪ್ರೊಸೀಜರ್ ಒಂಚೂರು ಲಾಂಗ್ ಅಂತ ತೋಜು ನಿಕ್ಲಿಗೆ ನಮಕ್ಕೋಸ್ಕರ ನಮ್ಮ ಮಕ್ಳಿಗೋಸ್ಕರ ಟೈಮ್ ಕೊಟ್ಟು ದಾಲ ತಪ್ಪಿಜ್ಜಿಂತ ತೋಜು ನಿಂಗೆ ಇತ್ತೆ ಚಿಕನ್ ಲಾಲಿಪಾಪ್ ಪಂಡದಾಯ್ ಬೊಕ್ಕ ಐಕೊಂಜಿ ಸಿಲ್ವರ್ ಪೇಪರ್ ದಪ್ಪ ಅಂದು ರ್ಯಾಪ್ ಇಜ್ಜಿಡೆ ಎಂಚ ಐಕ್ಕೋಸ್ಕರ ಯಾನ್ ಅವೇನ್ಲ ಸಿಲ್ವರ್ ಪೇಪರನ್ನು ಎಂಚ ಪತ್ತಾವನದು ಈ ವಿಡಿಯೋ ನಿಕ್ಲೆ ತೋಜ ಒಂದುಲ್ಲೆ ಎಲ್ಲೆ ಜೋಕ್ಲೆಗೆ ಅಂಚ ಮಲ್ತು ಕೊರ್ನನೆ ಖುಷಿ ಆಪುಂಡು ಟೊಮೆಟೊ ಸಾಸ್ ಜೊತೆ ಎಲ್ಲೆ ಜೋಕ್ಲೆಗೆ ಇಂಚ ಮಂತು ದೊರ ಕುರ್ಲೆ ಇತ್ತೆ ಒಂಜಿ ಸಿಲ್ವರ್ ಪೇಪರ್ದು ಎಲ್ಲೆ ಪೀಸ್ ದೆತೊಂದು ನೆಕ್ ಈ ನಮನೆ ಅವೇನು ರ್ಯಾಪ್ ಮನ್ಪೊಡು ತೂಯರತ ಏತ್ ಈಸಿ ಮೆಥಡ್ ಯಾನ್ ಚಿಕನ್ ಲಾಲಿಪಾಪ್ ಮಂತೆ ಅಂದು ಈ ವಿಡಿಯೋನು ನಿಕ್ಲು ತೂಯಿನಿಕ್ ನಿಕ್ಲೆಗ್ಲ ಮಸ್ತ್ ಧನ್ಯವಾದ.